ಹಾಯ್ ನಮಸ್ಕಾರ ಮಾತಿರಿಲ್ಲ ವೆಲ್ಕಮ್ ಬ್ಯಾಕ್ ಇನ್ನು ಶನಿವಾರ ದಾಯಕನಿಕುಲು ಎಲ್ಲ ಕೊಡಿದ ವಿಡಿಯೋ ತೋತಿದ್ದಾರೆ ತನಿಷ್ ಮಲ್ದಿನ ವಿಡಿಯೋವು ಸೊ ಮಿಸ್ ಮಲ್ಪದೆ ಕೊಡಿದ ವಿಡಿಯೋ ತುಲೆ ನಿಕು ತೂಯಿ ಜನ ಇಂಕ್ ವಿಡಿಯೋ ಮಲ್ಪರೆ ಇಂಟ್ರೆಸ್ಟೇ ಬರ್ಪುಜು ಒಂಜಿ ಥರ ಅಪ್ಸೆಟ್ ಆದ ಬೋಪೆಯಾನು ಸೊ ಮಿಸ್ ಮಲ್ಪಂದೆ ತುಲೆ Q&A ವಿಡಿಯೋ ಬರ್ಪುನು ಯಾ ದಾಯ ಮಲ್ತೊಂದು ಇಚ್ಚಿಪಂಡ ಒಂದು ವೇ ರೀಸನ್ ವ್ಯೂಸ್ ಕಡಿಮೆ ಆಗಿ ಕೂಡಲೇ ಹಿಂಗೆ ಅಪ್ಸೆಟ್ ಆಪುನತೆ ಸೊ ಅಂಚ ಹಿಂಗೆ ವಿಡಿಯೋ ಮನ್ಪರೆ ಒವ್ವೇ ಜೋಶ್ ಬರ್ಪುಜಿ ನಿಂಗೆ ತೂವೊಂದಿತ್ತಡ ಅಪ್ಪಗೆ ಯಾಲೋ ಒಂಜಿ ಥರ ಎಕ್ಸೈಟೆಡ್ ಆದು ಖುಷಿ ಇಟ್ಟು ವಿಡಿಯೋ ಮನ್ಪೆ ಸೊ ಪಿರೋ ಒಂಜಿ ವ್ಲಾಗೆ ಪಾಡೋದಲ್ಲೇ ಏರೇರ ಕೋಡೆ ತನಿಷ್ ಮಂತದಿನ ವಿಡಿಯೋ ಅಂತ ತೋತಿದ್ದಾರೆ ತನಿಷ್ ನೋ ವ್ಲಾಗ್ ಪ್ಲೀಸ್ ಗೋ ಆ್ಯಂಡ್ ಚೆಕ್ ಔಟ್ ಸೊ ಇನ್ನಿತ್ತು ವೆದರ್ ಒಂದೇ ಕೂಲ್ ಅದನ್ನು ಕತ್ತಲೆ ಉಂಡು ಗೊತ್ತಾಪುಣ ನಿಕಲಿಗೆ ಕುಡ್ಲದ ಕಲೆ ಗೊತ್ತಾವು ಮೂಜು ದಿನ ಬರ್ಸ ಅದು ಪನ್ನೊಂದಿತ್ತೇರಿ ಸೊ ಗಾಳಿ ಸುದ್ದಿಯ ನಿಜ ಸುದ್ದಿಯ ಗೊತ್ತಿಜಿ ಯಾನೋಲ್ಲ ಓದಿಜಿ ತೋಡು ಪಂಡ ಆತೆ ಇಂಕ್ ಬೇತೆ ಇಂಚ ಯಾನ್ ಕೆಲವರ ವೆದರ್ದ ಪೂರ ತೂವೊಂದು ಉಪ್ಪೆದ ಅದಣ್ಣಲ್ಲ ಬರ್ಸ ಬರ್ಪುಡ ಅಂಚ ಇಂಚ ಗಡಿ ತೂವೊಂದು ಉಪ್ಪೆ ಎತ್ತೆ ತೂತುಜಿ ಸೊ ಮೂಜು ದಿನ ಬರ್ಸ ಅಂದು ಪಂತೇರಿ ಇಂಕ್ ಇಲ್ಲಡ್ ಪನ್ನೊಂದಿತ್ತೇರಿ ಮಾತೆಲ್ಲ ಐತ ಪ್ರಕಾರ ಇನಿ ಕಾಣೆ ಲಕ್ಕನಾಗ ಒಂಜಿ ಚೂರು ಬರ್ಸ ಇತ್ತುಂಡು ಸೊ ಇನಿ ಕಾಣೆ ಒಂಜಿ ಥರ ಓಕೆ ಒಂಚೂರು ಕೂಲ್ ಆದ ನೆರಳು ಖುಷಿ ಆಪುಡು ಸತ್ಯ ಇಂಚ ಕೂಲ್ ಆದ ನೆರಳು ಇತ್ತಿನ ಪೂರ ಮಸ್ತ್ ಖುಷಿ ಆಪುಡು ಸೊ ಅದಕ್ಕೆ ವಿಡಿಯೋನ ಸ್ಟಾರ್ಟ್ ಮಾಡ್ಬಿಡ ಐ ಡೋಂಟ್ ನೋ ಯಾನು ಇಲ್ಲಡೆ ಆಪುನೇನು ನಿಕಲೆಗೆ ತೋಚ್ಪಾವುದಿಲ್ಲೆ ಸೊ ನಿಕಲೆಗೆ ಇಷ್ಟ ಆവുന്നുണ്ട് ಇಚ್ಚಿ ಅವಳ ಗೊತ್ತಾവുಂದಿಚ್ಚಿ ನಾನು ಏತೋ ಸಲ ಎನ್ನುವೆ ನೋ ಲೆಟ್ ಮೀ ಸ್ಟಾಪ್ ಇಂಕ ಆವೊಂದಿಜ್ಜಿ ಒಂದು ದಾಯಪಂಡ ನಮ್ಮ ಏತು ಟ್ರೈ ಮನ್ಫಾತೆ ಆ ಟ್ರೈಗೆ ತಕ್ಕ ಲಕ್ಕಲು ಕೊಡ ಅಪ್ಪಾಗ ನಮ್ಮ ಟ್ರೈ ಮಂತಂಡಲ್ಲ ಲಕ್ ಇತ್ತನ ಬೇಗ ಸಕ್ಸಸ್ ಅಪ್ಪ ನಮಗೆ ಲಕ್ಕಿ ಇಜ್ಜಿ ಪಂಡ ನಮ್ಮ ಏತು ಟ್ರೈ ಮಂತಂಡಲ್ಲ ಇಟ್ಟು ಸಕ್ಸಸ್ಸೇ ದಿಕ್ಕುಜಿ ಅಂತ ಎನ್ನ ನಂಬಿಕೆ ಸೊ ಎನ್ನ ಯೂಟ್ಯೂಬ್ದ ಜರ್ನಿ ತುನಾಗೆ ಹಿಂಗೆ ಕಂಚೆನೇ ಫೀಲ್ ಆಪುಂಡು ಓ ಮೈ ಗಾಡ್ ಯಾನು ಏತ್ ಎಫರ್ಟ್ ಮಾಡಲ್ಲ ಏತು ವೀಡಿಯೋಸ್ ಮಂತುಂಡಲ್ಲ ಮೋಸ್ಟ್ಲಿ ಎನಿಕಲಿಗೆ ಇಷ್ಟ ಒಂದಿಚ್ಚಿ ತೋಜೋಡು ಸೊ ಏಪೆಲ್ಲ ಯಾನು ಎನ್ನುವೆ ಲೆಟ್ ಮೀ ಸ್ಟಾಪ್ ಅಂತ ಈ ಸಲ ಮಸ್ತ್ ನಾನೆಲ್ಲ ಸ್ಟ್ರಾಂಗ್ ಅದು ಇನ್ನೊಂದುಲೆ ಪ್ಲೀಸ್ ನನಗೆ ತೂಲೆ എനിക്ക് ತೂಯಿ ಜಡೆ എനിക്ക് ಮೈಂಡ್ ಸ್ಟ್ರಾಂಗ್ ಅದು ಕುಲ್ಲು ನಾವು എനിക്ക് ఒక ಒಂದೇನು ಯಾನು ಡ್ರಾಪ್ ಔಟ್ ಮಂತ್ ಕೂಡ ಹಾಕ್ಬಿಡು ಸೊ ಬ್ಲ್ಯಾಕ್ ಮೇಲ್ ಮಂತಂದಿಲ್ಲ ಈ ಐ ಆಮ್ ಜಸ್ಟ್ ಟೆಲಿಂಗ್ ಯು ಎಂಕ್ ದಾದ ಫೀಲ್ ಅವನು ನಾವೇ ನಾನು ಕಂಡು ಪನ್ನೋದಿಲ್ಲ ಅದೇ ಸೊ ಇನ್ನು ಕಾಣೆ ತಿಂಡಿ ಗೋಧಿ ದೋಸೆ ಬೊಕ್ಕ ಚಟ್ನಿ ಉಂಟು ಇದು ಬ್ರೇಕ್ಫಾಸ್ಟ್ ಮಂತ್ಬೋಡು ಗೋಧಿ ದೋಸೆ ನಾಟ್ ಸೋ ಇಂಟ್ರೆಸ್ಟೆಡ್ ಅಂಚ ಅದು ಬ್ರೇಕ್ಫಾಸ್ಟ್ ಒಂಚೂರು ನೂಕೊಂದಿಲ್ಲೆ ನೀರು ಪಾಡ್ದಿಜ್ಜಿ ಜಾಲಿಗೆ ನನ್ನಲ್ಲ ನೀರು ಪಾಡು ನೆಡ್ದು ಮುನಿಕಂಡೋರ ಪಾತೆರ್ಗೆ ಅವನು ಫೀಲ್ ಆಡು ಸ್ಟಾಪ್ ಮನ್ಪರೆಲ್ಲ ಆಪುಜಿ ಹೆಂಗೆ ನಿಗಲ್ಲ ಪಾತೆರ್ಜಿನ ಇಂಕ್ ಆಪುಲ್ಲ ಇಜ್ಜಿ ಬಿಕಾಸ್ ಆಲ್ಮೋಸ್ಟ್ 2 years ದಿಂಚಿ ಯಾನ್ ಯೂಟ್ಯೂಬ್ ಬಿಡಲೆ ಒಂಜಿ ವರ್ಷ ಒಂಜಿ ಬೇತೆ ಚಾನಲ್ ಮಂತೆ ಅವು ನಿಕಲೆ ಗೊತ್ತಿದ್ದ ಜನ ಪನ್ನೊಂದಿಲ್ಲ ಖಾಲಿ ಕನ್ನಡ ವ್ಲಾಗ್ಸ್ ಆದಿತ್ತೇನು ಕನ್ನಡನೇ ಮಲ್ತೊಂದಿತ್ತೆ ಆ್ಯನ ಇಟ್ ವಾಸ್ ಗೋಯಿಂಗ್ ಓಕೆ ಬೆಟರ್ ಅಂದು ಇತ್ತು ಒಂಜಿ ಥರ ಬೆಟರ್ ಆದಿತ್ತು ಬಟ್ ಹೆಂಗೆ ಅದನ್ನ ಅವು ಚಾನಲ್ ಒಂಜಿ ಥರದ ಅದನ್ನು ಸಕ್ಸಸ್ ತಿಕ್ಕಿಜದ ಅಂದು ಸ್ಟಾಪ್ ಮಲ್ಪುನ ಬೊಚ್ಚೆ ಏನಿದು ಫೈನಲಿ ಡಿಸೈಡ್ ಮಂತದ್ದು ಸ್ಟಾಪ್ ಮಂತೆ ಬೊಕ್ಕ ಕೆಲವೇರು ಪೂರ ಮೆಸೆ ಪಂಡ ಇಂಚ ಮಲ್ಪುಲೆ ದಾದೆ ಇಂಚ ಹೊರನೇ ಉಂಟಣ್ಣ ನಮಗೆ ಬೇಜಾರು ಆಪುಣ ಅಂಚ ಇಂಚ ಪೂರ ತೂದು ಬೊಕ್ಕ ಹ್ಯಾಪಿದ ಒಂಜಿ ಚಾನಲ್ನ ಸ್ಟಾರ್ಟ್ ಮಂತೆ ಸೊ ಒಂದು ಏನ ಸೆಕೆಂಡ್ ಚಾನಲ್ ಆ್ಯಂಡ್ ಈ ಚಾನಲ್ ಒಂಜಿ ಕಂಪ್ಲೀಟ್ ಇಯರ್ ಫಿನಿಶ್ ಮಂತಿದೆ ಆ್ಯಂಡ್ ಸೊ ಐ ಡೋಂಟ್ ನೋ ಮೇ ಬಿ ಐ ಆಮ್ ನಾಟ್ ಲಕ್ಕಿ ಸೊ ಲೆಟ್ ಸಿ ನಾನು ಒಂದೇ ದಿನ ಮಲ್ಪೆ ಆ್ಯಂಡ್ ಇಂಚೆನೇ ವ್ಯೂಸ್ ಅವನಿತ್ತಿನ ಇಂಚೆನೇ ಕಡಿಮೆ ವ್ಯೂಸ್ ತಿಕ್ಕಂಡ ಐ ಥಿಂಕ್ ಬೆಟರ್ ಐಲ್ ಸ್ಟಾಪ್ ಇಟ್ ಮೇ ಬಿ ಡಿಸೆಂಬರ್ ಮುಟ ಮನ್ಪುಗ ಅಂದಿಲ್ಲೆ ಲೆಟ್ ಸಿ ದಾದ ಪೂರ ಆಪುಣ ಸೊ ಸಪೋರ್ಟ್ ಮಾಡಿ ಓಕೆನಾ ದಟ್ಸ್ ಆಲ್ ಹೆಂಗೆ ಜಾಸ್ತಿ ಇದಲ್ಲ ಪನರೇ ಹೆಚ್ಚಿ ಬಟ್ ಈ ಸಲ ಸ್ಟಾಪ್ ಮಂತನ ಲಾಸ್ಟ್ ಟೈಮ್ ಸ್ಟಾಪ್ ಮಂತನಾಗ ಆ್ಯನಿಕಲೆಗೆ ಪಂಡದಿತ್ತೆ ಐ ಆಮ್ ಎಂಡಿಂಗ್ ಮೈ ಜರ್ನಿ ಅದು ಬಟ್ ಈ ಸಲ ಸ್ಟಾಪ್ ಮಂತನ ದಾಲ ಸುದ್ದಿ ಒಪ್ಪದ ಅಲ್ಲಿ ಕಂಪ್ಲೀಟ್ಲಿ ಸ್ಟಾಪ್ ಓಕೆ ಸೊ ಶುರು ಮಾಡ್ಬೇಕು ಏನಿತ್ತು ವಿಡಿಯೋ ಶುರು ಆದಾಂಡು ಪಿರೋರ ಪನ್ನೊಂದಿಲ್ಲ ಸ್ಪೆಷಲ್ ಹಾಯ್ ಬೋರ್ಡನೆ ಕಲಿದು ವೇಟ್ ಹಾಯ್ ಫ್ರಮ್ ಅವರ್ ಖುಷಿ ದಾದೆ ಗೊತ್ತಿದೆ ಒಂದು ಪುಚ್ಚದ ಬರೀಟೆ ಒವಂಡಲ ಎಕ್ಕಲ ಏಜಿನ ಪಲ್ಲಿ ಪುಂಡ ಪತ್ತೊಡದೆ ಪತ್ತರೆ ಪೋಪುನು ಬಟ್ ಏಪಲ ಫ್ಲಾಪ್ ಆಪುನು ಯಾನ ಇನ್ನು ನೆಕೊಂಜಿ ಪತ್ತು ತಿನ್ನರೆ ಆಪುಜ ಅಂದು ಪಲ್ಲಿ ದಾದಂಡಲ ಇತ್ತುಂಡ ಪಲ್ಲಿ ಉಪ್ಪುನ ಇಲ್ಲಡೆ ಇಷ್ಟ ನೀಜ ಐ ಹೇಟ್ ಪಲ್ಲಿ ಅವಳ ಉಂಡು ಪಂಡ ಯಾನ್ ಮೂಲ್ ಕುಲ್ದಿತ್ತುಂಡಲ್ಲ ಇಂಕೊ ಚಳಿ ಆಪುನವೆಂತುನಾಗ ಏರೇರು ಪಲ್ಲಿನ ಹೇಟ್ ಮಾಡ್ತಾರೆ ಕಮೆಂಟ್ ಮಾಡ್ಬಿಲೆ ಸೊ ಒಂದು ಏಪಲ ದಿಸ್ ಕ್ಯಾಟ್ ಫ್ಲಾಪಿ ಡಿಸ್ಕ್ ಫ್ಲಾಪ್ ಆಪುನ ಏಪಲ ಓಕೆ ದೀಪಾವಳಿಗೆ ಕೆಲವು ಕನತಿನ ಪಟಾಕಿಲ್ ಪೂರ ಒರೆದಿತ್ತು ನಾವೇನು ದಾದ ಮಲ್ಪುನತೆ ಸೊ ಬುಡ್ದು ಖಾಲಿ ಮನ್ಪೊಡು ನನ್ನ ಉಂಡು ತೊಟ್ಟೆಡಿತ್ತೆ ಸದ್ಯಾಗ ತನಿಷ್ಲ ಏನ ಹಸ್ಬೆಂಡ್ಲ ಸೇರ್ದು ಒಂತೆ ರಾಕೆಟ್ ಬೊಕ್ಕ ಒಂತೆ ಸುಸುರ್ ಬತ್ತಿ ಬಿಡೊಂದುಲ್ಲೇರು ಆಯ್ತು ವಿಡಿಯೋ ಯಾನ್ ಪಟಾಕಿ ಪುಜ್ಜಿ ಎಂಕ್ ವಿಡಿಯೋ ಕ್ಯಾಪ್ಚರ್ ಮಲ್ಪರಿತ್ತು ಸೊ ಅನ್ಶಾದ ಅವು ವಿಡಿಯೋನು ನೇತೊಟ್ಟು ಅಟ್ಯಾಚ್ ಮಂತೊಂದುಲ್ಲೆ ಸದ್ಯಾಗ ಯಾನು ವ್ಲಾಗ್ ಸ್ಟಾರ್ಟ್ ಮಲ್ತಿನಾಲು ಇನಿ ಕಂಟಿನ್ಯೂ ಮಲ್ತಿಜಿ ದಾಯ್ಪಣ ಒಂಚೂರ್ ಮೂಡ್ ಆತು ಸರಿ ಜಿ ವ್ಯೂಸ್ ಕಡಿಮೆ ಆತನತೆ ಸೊ ಮರಪಂದೆ ಇತ್ತೆ ನಿಕುಲು ಮಸ್ತ್ ಜನ
ಲೈಕ್ ಶೇರ್ ಮಲ್ತುಂಡ ವ್ಯೂಸ್ ಆನಾಗ ಎಂಕುಲು ಮಸ್ತ್ ಖುಷಿ ಆಪುಂಡು ಯಾನ್ಲ ಬಾರಿ ಶೋಕುಡು ವೀಡಿಯೋಸ್ ಮಲ್ತೊಂಡು ಪೋಪೆ ಓಕೆನಾ. ಸೊ ಮರಪೊಚ್ಚಿ ವೀಡಿಯೋನ್ ಮಾತ ರೆಗ್ಯುಲರ್ ಶೇರ್ ಮನ್ಪುಲೆ ಓಕೆ. ಒಂದು ವೀಡಿಯೋನ್ ತೂವೊಂದು ಪೋಲೆ ಇತ್ತೆ ಜಾಗ್ರತೆ. ಬಲ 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 ಶಬ್ದ ಆಪುಂತುಲ ಆಯ್ತಾ ಗುಯ್. ಓ ಮೈ ಗುಡ್ನೆಸ್ ನಮಿತ್ತೆ ಬೋರುಣ ಅಲ್ಪನೆ ಅಲ್ಲ ಅವಳು ಬತ್ತುಂಡು ಹೆಂಗ್ ಡೌಟ್ ಅವು ಮೂಲೆ ಉಲ ಪೂರುಣ. ದೀಪಾವಳಿ ಮುಗಿದ ನಂತರ ಪ್ಲಾಸ್ಟಿಕ್ ಕ್ರಶ್ ആണ് ನಾನು ರಾಕೆಟ್ ಅವಳು ಸ್ಟ್ರಕ್ ಆಫ್ ಘೋಯ್. ಓ ಮೈ ಗಾಡ್ ಶಬ್ದ ಆಪುಂದುಲ ಆಂಚೆ ಎದುರ್ದಕ್ಕಲಿಲ್ಲ ಬೂರುಣು ರೋಡ್ ಬೂರುಣ ಅಂದ್ ಡೌಟ್. ಬೇಗ ಬರೋಡ್ ಬಾಲೆ. ಹಾಂ ವೆರಿ ಗುಡ್. ಡ್ಯಾನ್ಸ್ ಮನ್ಪೊಚ್ಚಿ ದಿನ ದೀಪಾವಳಿ ಇತ್ತಿದ್ರು ನಾ ಶೋಕ್ ಇತ್ತದತ್ತ ದಕ್ಕದ ಇಚ್ಚಿ ಇಚ್ಚಿ. ಓ ಓ ಎಡ್ಡೆ ಉಂಡು ನಾ ಶ್ಯಾಡೋ ತುಲ ಪಂದು ನೀ ಅಂಚ ಮಲ್ಪುನ ದೀಪ ತೆಕ್ಕುಣ ಅಂದಿತ್ತೆ. ಬಾಲ ಎಂಕ್ರ ಅಟ್ಟೊಂದುಂಡಾಯ್ತಾ ಶ್ಯಾಡೋ ಅಲ್ಪ ಪೋಡು ಆ ವಿಂಡೋ ಸಾರಿ ಗೋಡೆಗೆ ಐತೆ ಸರಿ ಆಯ್ಜಿ. ಹಂಚಿಡೊಂಜಿ ಸ್ಟಂಟ್ ವೀಡಿಯೋದ ಫೋಟೋದ ಖಾಲಿ ವೀಡಿಯೋದ.